ಎನ್ನ ಹೊಸತ್ತು ಪ್ಯಾಂಟ್ ಕೊಟ್ಟು ಮುರಾಣಿ ಬಾಜಿ ಅಂದೆ ತೊಂದಲ್ಲ ರಾಮ ರಾಮ ನಮ್ಮ ಮುರಾಣಿ ಆ ನವಿಲ್ ದಂಡೆ ಮಾರೊಂದು ಬೈಕ್ ಎನ್ನ ಹೊಸತ್ತು ಸೂಟ್ ಮೇ ಮತ್ತೆ ಆ ಸೂಟ್ ಕೊಡ್ತು ಉಮಿಲ್ದ ಬಲೆದೆ ತೊಂದಲ್ಲ ನಮ್ಮ ಹೌದೇ ಕಂಗಿ ಬಲ್ಲದಿರೇಟಿ ಸುಲಭ ಆಗ್ತಾರೆ ಜಲುಮ್ಮನು ಓಡ ಮುಟ್ಟ ತಲೆ ಕಟ್ಟಿ ಬಾರಿ ಜಾಲಿ ಸಂತೋಷ ಜಾಲಿ ಕೊಡಿ ಆಶೀರ್ವಾದ ಭಯಂಕರ ಮರಮಲೆ ಅಂತೂ ತರ ಬಿಡದಿಲ್ಲ ಸಂಗೀತ ಸಂಗೀತ ಏನ್ ಅಂಕಲ್ ಡಾಕ್ಟರ್ ಪಿ.ಕೆ. ಚಿಲ್ಮೆಮಂಡೆ ಆನೆ ಮಾಮ ನಿಕಲ ಮದನ ನಿತ್ಯಜಿ ಬಾಂಬೆ ಗುಜರಿದ ಮತ ಒಂಚೂರು ರಿವಾರ್ಡ್ ಮಳೆ ಬೆಳ್ಳಕ ನಿಕಲ ಜೋಕುಲು ಡಾಕ್ಟರ್ ಯಾಕ್ಲೆ ಜೋಕುಲ ಆಂತಿಜಿ ಒಂದು ಕೊನೋಲೆ ಇತ್ತೆ ನೀರು ಕೊಡೋರ ವಿಸಿಟ್ ಮಾಡ್ಕೊಂಡಾಗ ರಷ್ಟು ಜೋಕುಲು ಈಗ ತಗೊಂಡು ಹೋಗಿ ಐದು ಚರ್ಮದ ಪತ್ತ ನೋಡವೆ ಪೂರಾ ಬತ್ತದ ಬಾಂಬೆ ಬಾಡ್ನು ಮಾರೆ ಮಾರಿ ಬಿಗಿಲು ಉರ್ಕೊಡೋಣ ನಿಖಲ್ನ ಕುಟುಂಬದೇ ಏರು ನಿನ್ನ ತೀರ್ಥಹಳ್ಳಿದ ಅಕ್ಕಲದಾಲ ಮೂಲ ಪೆದಂ ಬಾತಾರನ ಯಾನ್ ಬಿಡ್ಬಿ ಯಾನ್ ಸುರ್ಕೆ ಮಾಡ್ಬಿಡಿ ಬಿಗಿಲು ಉರ್ತದ ಹೋಪೆ ನಿಖಲ್ನ ಬೇಲದೆ ಮುರನ್ನ ಕಡಂಬಲೆ ಬೈ ಇಂದು ಬಾರಿ ಮನಿ ಪಚ ಅವೇ ಎಲ್ಲ ಮಾತಾಡಲ್ಲಿ ಮಾತಾಡಲ್ಲ ಜಿಮ್ಮೆ ಹಾಕಲ ಜಾಲ್ ಗಂಬೆಟ್ನೆ ಎಲ್ಲ ಮಾತಾಡಲ್ಲಿ ದನಿ ಬರೋದಿಲ್ಲ ಚೌಂಡರಾಯ ಏರ್ಮೆ ಚೌಂಡಿ ಜನರ ಮಲ್ಲ ದನಿ ನಮ್ಮನು ಏ ಚಿನ್ನ ಅವಸ್ಥೆ ನಿಖಲ್ನ ತೀರ್ಥಹಳ್ಳಿ ಸೆಲೂನ್ ಇಚ್ಚಮೆ ಬಕದಾನೆ ಪ್ರಾಬ್ಲಮ್ ಕೈ ಪತ್ತು ಹೋಯ್ ನೋಡು ಅರಮನೆಡು ಕುಲ್ಲೊಡಾಯಿನ ಪೊಣ್ಣು ಈ ಉಮಿಲಿದ ಕೊಂಪೇಡ್ ಬತ್ತದು ಕುಲ್ಲುದತ್ತ ಹಣೆ ಬರ ನಿನ್ನ ಅನುಭವಿಸಿ ವಿಷ್ಣುವರ್ಧನೆ ಆಜು ವರ್ಷೋಡಿಂಚ ಮದ್ಮೇವರೆ ನಿನ್ನ ಕಾತದು ಕುಲ್ಲುದೆ ನೀ ವಿಷ್ಣುವರ್ಧನೆ ಭಾರತಿ ಮದ್ಮಾತಿರದೆ ಓ ಬೆತ್ತು ಬಂಜವೆ ವಿಷ್ಣುವರ್ಧನ ಒರಿಯಪ್ಪ ನಾನು ಬೇತೆ ಮುಗುಲ್ನ ಏರ್ನ ಸೈರ ನಿನ್ನ ಒಟ್ಟಿಗೆನೆ ಎಂಟನೇ ವಂಶ ನಿರ್ವಂಶಾಯರ ಬಲ್ಲಿ ಅಪ್ಪ ಇಲ್ಲದುಲೈ ಬಲೆ ನಿನ್ನ ಇಲ್ಲದ ಉಲೈ ಈ ಕಿದತ ಉಲೈ ಅವನು ಇಲ್ಲ ಸ್ವಾಮಿ ಯಾರು ನಿನ್ನ ಬಾಧ್ಯತೆ ಎಂಟನೇ ವಂಶ ನಿರ್ವಂಶಾಯರ ಕಾರಣ ಜಿ ನಿಕ್ಕಿನ ಎಂಟನೇ ವಾ ಸಮ್ಮತನ ಇಜ್ಜಿ ಯಾನಲ್ಲ ಕಂಡನಿ ಹೆಚ್ಚಿ ಕಂಡನಿವೆ ಹೆಚ್ಚಿ ಕಂಡನಿವೆ ಹೆಚ್ಚಿ ಕಂಡನಿವೆ ಒಂಜಿ ಬಾಲದ ಅಮ್ಮೆಯವರ ಚೀರನಿನ ಈಲವರಿ ಆನಮೆ ಮಾರ್ರೆ ಒಬ್ಬರ ದೇವರ ನಮ್ಮ ಪ್ರಸಾದ ಮಾರ್ರೆ ಅಂಚಪುರ ಒಟ್ಟಾರೆ ಮಾತಾಡಚ್ಚಿ ಮಾರ್ರೆ ಏರ್ಲ ಮಾತಿರಚ್ಚಿ ಏರ್ಲ ಮಾತಾಡಚ್ಚಿ ಬನ್ನಿ ಅಣ್ಣ ಬಿತ್ತಲ್ಲಿ ಏ ಬನ್ನಿ ಐದು ಗಡಗುಂಡು ಬನ್ನಿ ಪಂಚಿ ಐದು ಗಡಗದ ಬಾಡಿ ಏರ್ಲ ಮಾತಿರ ಬಲ್ಲಿ ಕಂಡನಿಗೆ ಕಂಡನಿ ಯಾನ್ ಎರಡ ಪಾತಿರುಜಿ ಅಜ್ಜಮ್ಮ ಬೈದೇರು ಅರಡ ಪಾತಿರು ಬರಬುಂಡಾಯ ಬಂಗವರ್ಪ ಅವರು ಯಪ್ಪ ವಿಸಿಟ್ ಕೊಟ್ನಾಗಲ್ಲ ಹೆಂಗಣ ಪಾರ್ಟಿಗಳು ಕಲಿ ಕಲಿ ಕಬಡ್ಡಿಯ ಮಾರ್ರೆ ಬಿಗಿಲು ಉರ್ತು ಬರಿಯಾರೆ ಈ ಪರಬು ನಲ್ಲುಂಡ ಏತ್ತು ಬರ್ಬರಿ ಏಸ್ ಸರ್ತಿ ಆಣಿರ್ನ ವಿಸಿಟ್ ಮೂರು ಸರ್ತಿ ಪರಬುನ ಧೈರ್ಯ ಅಲ್ಲಮ್ಮ ಅಲೆ ಬರ್ಬಿಜಾರ ಪಾತಿರ್ಜಾರ ಇರ್ನ ಪುಲ್ಲಿಡ ಪಾತಿರ್ಲೇ ಇರು ಪಾತಿರ್ನಮ್ಮ ಪಾತಿರ್ಜಾರ మీరు చాచువరే ಹಾಗೆ ಬಾಡಿಯ ಜೆಪ್ಪುಂದೆ చెప్పడి పాప ಏತು ಸಮಯ ಇಂಚಿ ಕಾತೊಂದುಲ್ಲೆ ಮಗ ಬಾಳೆನು ಬಾತೊಂದು ಇನಿ ಬರ್ಪ ಎಲ್ಲೆ ಬರ್ಪ ಎಲ್ಲಂಜಿ ಬರ್ಪ ಬತ್ತಿಜಲೆ ತುಪ್ಪ ದೋಸೆ ತಿನ್ಪಾರೆ ಒಂತಿಯ ತುಪ್ಪ ದೋಸೆ ಮೂಲು ಬಂಜಿಗೆ ಜನ ಯಾನಲ್ಲ ವಯಸ್ಸಳ ಗೊತ್ತಾರ್ಪದಿಲ್ಲ ಒಂದು ತುಂಡು ಇಷ್ಟು ವರ್ಧನೆ ಇನಿಕ್ಕಲ ನಿನ್ನನ್ನು ಮದುವೆಯರೇ ಕಾದ ಉಲ್ಲೆ ಮಗ ಅಲ್ಲಿ ಯಾವುದಾನೆ ಅಂಚ ಹೌದಾ ಮನೆ ಸ್ಟಾಪ್ ಆಯ್ತು ಮರ ವಿಸಿಲ್ ಬಾಂಡ ಮಾತ್ರ ಪಾತಿರು ಒಂದು ಕಂಡಕ್ಟರ್ ಚೆಂದ ಬಸ್ ಹೋಗುಜು ಮಾರ್ರೆ ವಿಸಿಲ್ ಬಾಂಡ ಮಾತ್ರ ಪಾತಿರು ಅಂಚಿನ ಅಂಚನೆ ಎಂಚಿನ ಸೀಕು ಮಾರ್ರೆ ಮಲಮಲ್ಲಗ್ಲಿ ಅಂಚಿನ ಸೀಕು ಸೀಕತಿ ಎಂಚಿನ ವಂಶದೆ ಸಂಗೀತ ನಮ್ಮ ಹೆಚ್ಚಿನ ವಂಶದೆ ಅವೇನು ಬಿಡ್ದು ಆಯನ ಪಿರವಡೆ ಪಾರೊಂದು ಬೈದತ್ತ ಎಂಚಿನ ವಂಶ ಬಿಗಿಲೂರ್ಪುನ ವಂಶ ನನಗೆ ವಯಮ್ಮ ಭಾಷೆ ಇತ್ತಿನ ಕಡೆ ಪಾತಿರಲಿ ಇಜ್ಜನಿನ ಕಡೆ ಎಂಚಿನ ಪಾತಿರು ವಯಮ್ಮ ಅಜ್ಜಮ್ಮ ಬಾಜಿಲಿ ಬಾಜಲು ಬಡ್ಚಿ ಬಾಳೆನು ಬತ್ತವ ಬಲ ಅಪಗ ಬರ್ಪೆ ಬಾಜಲಿ ಕೇರೇಗ ಈ ದಾನ ಎಂಚ ಮಕ್ಕಳು ನೀರ್ನ ಲಾಸ್ಟ್ ಟ್ರಿಪ್ ನನ್ನ ಬರ್ಪಿದ್ದಾರೆ ಕುಡಂಜಿ ಟ್ರಿಪ್ ಬಲೆ ಜನ ಉಂಡು ನನ್ನ ಬರ್ಪುಜಾರ ಬರ್ಪುಜಾರಿಗೆ ಥ್ಯಾಂಕ್ಸ್ ಅವೇ ಚಾ ಬರ್ಬಾರೆ ಚಾ ಇಜ್ಜಾವೆ ಇಜ್ಜಿ ಐಕು ಬೋರ್ಡ್ ಚಾ ಬೋರ್ಡ್ ಇಜ್ಜ ಎಂಚಿತ್ತಿ ಜಾಗೆ ಬತ್ತು ಬೂರಿಯ ಮಗ ಅದೇ ದೊಡ್ಡ ಜಾಗದ ವಿಷಯ ಪಾತ್ರ ಸೆನ್ಸ್ಗೆ 7 ಲಕ್ಷ ಉಂಟು ಅವ್ರ ಪಾತ್ರ ಬಲ್ಲಿ ಆಪದ ಜಾಗದ ಪೂರಾ ಆದಿಮಾನವೇ ಈ ರಪ್ಪ ಬತ್ತು ಬಿದಾಯ ಉಂಟರೆ ಬಂದಿದೆ ಪುರಲ್ಲೋರಿ ಬಜ್ಜೆ ಮರಣ ಆದಿಮಾನವೇ ಬಂದಿದೆ
ಎಂಚಿನದೆ ಎಂಚಿನದೆ ಒರಿಯಲ ಸಂಪೂರ್ಣ ಮನುಷ್ಯರಾತ ಸೇರಿ ಎಂಚಿತ್ತಿ ಜಾಗ್ರತೆ ఆదిమానవేరు ఏరందావుడు ఆ నట కొరచి విసిల్ మార్చి కాందాన పరమగాను ఎంగల ఆదిమానవనే ఆదిమానవ అంటే ఆదిమానవ అందే నీ ఆదిమానవేరు ఎంతమంది ಅಲ್ಲಿ ಪರಬು ಸೈಪುಣ್ಣ ಅಂದೆ ಉಡುಪಿಯಾ जो जो लाली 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 जो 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 लाली ಎನ್ನೊಂದು ಪ್ರಶ್ನೆ ದಾನಮಗ. ಈ ಸೂರ್ಯ ಸೂರ್ಯ. ಸೂರ್ಯ ಕತ್ತಲನಗ ಓಡೆ ಹೋಪೆ ಸೂರ್ಯ ಕತ್ತಲಾನಗ ಇಲ್ಲಡೆ ಪೋಪಿ ಇಲ್ಲಡೆ ಹೋಪೆ ಅದು ಇಲ್ಲೋಲು ನಾನು ಇಲ್ಲ ಮೂಲೆ ಮುಟ್ಟ ಪಣಂಬೂರ್ದಲ್ಪ ಈ ನಿನ್ನ ಇಲ್ಲದ ಮಿತ್ತು ಉಂಟು ತೂಂಡ ಅಲ್ಪ ಓಣಿಡೆ ಪೋಪ್ನ ತೋಟಿ ಹೌದಾ? ಹೆಚ್ಚಿನ ಮೇ ಮಂಗ ಸೂರ್ಯಗೆ ಇಲ್ಲುಂಡಬೇ ಎನ್ನ ಕುಡೊಂದು ಪ್ರಶ್ನೆ ಮದನ ಅಂಕಲ್ ದಾದಮ್ಮ. ಈ ಪುಚ್ಚೆ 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 ಏಸಿಗೆ ಮಲ್ತದ ಮಣ್ಣು ಹೋಗುದು ಪಾಡ್ನು ತಾಯೆ ದಾಯಿ ದಾಯಿ. ನಿಕಲ ಬಯ್ಯಾನಗ ಶಾಲೆ ಬಿಡ್ದು ಬರ್ಪಾರತ್ತ ಹಾ. ನಿಕಲೆಗ ತಿನಿಯರ ಬೆಚ್ಚ ಒರಿಯಾಡನ್ನು ಮುಚ್ಚಿದಿ ಪುನಿ ಓ ಅಂಚನ ಆ ಪನ್ನಗ ಮತ್ತೆಂದೆನ್ನು ಮೇರೆ ತೆತ್ತಿದು ತಿಂದು ಪೇರು ಐಕ ಮುಚ್ಚಿ ತೆತ್ತಿದ್ದು ಆಂದೆ ಬಕಂಚಿನ ಅವನಿ ಉದ್ದದ ವ್ಯಕ್ತಿಗೆ ಎನ್ನಗ ಪೊರ್ಲುಡು ಬಂದ್ರಾಪ್ ಜೈರೆಗು ಇದೇ ಇತ್ತ ರಿಕ್ಷಾಡ್ ಪನ್ನಗ ಒಟ್ಟಿಗೆ ಒಂಜಿ ಪೊಂಜ ಇತ್ತನೈತೆ ಕಪ್ಪುದ ಏರಿಯ ಪ್ಯಾಸೆಂಜರ್ ಪ್ಯಾಸೆಂಜರ್ ಆ ಪೊಂಜು ರಿಕ್ಷಾ ಜತ್ತದು ಪೋನಗ ಆ ಪೊಂಜವನ್ನು ಸೊಂಟೋಗು ದಾಯಿ ಕಿನ್ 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 ಇದೇ ಪ್ಯಾಸೆಂಜರ್ಗೆ ಎಲ್ಲ ಕಿನ್ಪೇರಿ ನಿಕ್ ಪರಂದು ಬೋಡ ಆಪಲ್ ಬೋಡ ಮುಸ್ಲಿ ಬೋಡ ದ್ರಾಕ್ಷಿ ಬೋಡ ಐಸ್ ಕ್ರೀಮ್ ಬೋಡ ಚಾಕ್ಲೇಟ್ ಬೋಡ ಎಂಜಿನ ಬೋಡ ದುಪುರ ಮಾರುವಂತಾರ ಅಂದ ಬಸ್ ಸ್ಟ್ಯಾಂಡ್ ಹೆಚ್ಚಿ ನಿಕ್ಕೆಂಜಿನ ಬೋಡುತ್ತೆ ಎಂಕ ಐಸ್ ಕ್ರೀಮ್ ಐಸ್ ಕ್ರೀಮ್ ಚಾಕ್ಲೇಟ್ ಎಲ್ಲ ಶಾಲೆ ಬಣ ತೆತ್ತುಕೊರ್ ಪ್ಯಾನ್ ಅವಲಾಯಿನ ವಿಷಯ ಅವಲೇ ಬಿಡೋರು ಇಂಚಿ ಕಣರ್ರೆ ಬಲ್ಲಿ ಎತ್ತುಕೊಳ್ಳು ಆವ. ಎತ್ತುಕೊಳ್ಳು ಆವ, ಆವ. ಇದನ್ನ ಬಂದ್ ಬ್ಯಾಮ್ ಮಾಡ ಆ. ನಂಗೆ ಧರ್ಮೋಗ ಲಿಕ್ಕತ್ತು ಬೆಂಕ ಪುಣ್ಣನ ಫೋಟೋ ಈ ಫೋಟೋ ಹಿಡಿದಿನ ಪುಣ್ಯ ಇರ್ಬಲ್ಲ ಈ ಪುಣ್ಣನ ಫೋಟೋ ಇರ ಫೈಲ್ ನೆಂಚ ಬತ್ತನ ಬಲ್ಲೆ ಯಾನಿ ಇದ ಸಸರ ಪುಣ್ಯಡ ತಿರಿಂಗ್ ಇಂಚ ಮಲ್ಪುನು ಯಾನನ ಈದ್ ಮಲ್ಲ ಖಾನನ ಕುರ್ದಿ ಇನ್ನೊಂದು ಬತ್ತನೆ ತಿರಿಂಗ್ ಇಂಚ ಮಲ್ಪುನು ಗೊಚ್ಚಿ ಮಾತೆ ಬನ್ಪೆ ಈ ನಾಡಿ ಬರೆ ಮಾತ್ರೆ ಗೊತ್ತು ಬಬಲಿ ಅಮಲೆಪ್ಪು ಸಂಗೀತ ಪೈಸ ಬಾರಿ ಶೋಕದ ಪುಣ್ಯನ ಫೋಟೋ ಏರ್ನದೆ ಅರ್ನ ಫೈಲ್ ಇದ್ದೇನೆ ಒಲ್ತುಂಬ ಬಾಲಕೃಷ್ಣನ ಫೋಟೋ ಸತ್ಯ ಅನ್ಬ ಯಾವ್ದು ಮುಲ್ತು ಅನ್ಬಿಡಿ ಒಲ್ತಿರ್ತಿಲ್ಲ ಅವರ ಬಾಯಿಗೆ ಬಿದ್ದಿದೆ ಹೊರಡೆ ಯಾರು ಮುಲ್ತು ಅನ್ಬಿಡಿ ಕೋಡೆ 5:30 ಗಂಟೆನಾಗ ಆಫೀಸ್ ಇರ್ತದೆ ಆತ ಬರ್ತನಗ ಪುರ್ಲದ ಪುಣ್ಣು ಎಕ್ಸ್ಕ್ಯೂಸ್ ಮೀ ಬಂದ್ಲೆತ್ತಲ್ಲ ಪಿರದ್ರಿಕತಿಗೆ ಪುರ್ಲದ ಪುಣ್ಣು ಯಾನಲ್ಲ ಕೇಳ ದಾದಾ ಕೇಳ ಯಾನ್ ಪಾತಿರ್ದ ಜಕ್ಕ ಯಾನ್ ದಾದಾ ಅಂತ ಹೇಳಿ ಕೊಣ ಸರ್ ಯಾನ್ ಪಾಪದ ಪುಣ್ಣು ಸರ್ ಇರ್ನ ಆಫೀಸರಿಗೆ ಬೇಲೆ ಕೊಡು ಸರ್ ಬಂಡಲ್ ಐಕೆ ನಂಗಿರ ಅಲ್ಲ ಅಪ್ಲಿಕೇಶನ್ ಬರಿಯಲ್ಲ ಐನ್ ಬತ್ತ ಸೀದಾ ಈ ಕಡೆ ಬತ್ತೆ ಐಡೆ ನೀ ಫೋಟೋ ಹತ್ರತ್ತ ಅವಿನ್ ತೂದು ಬರ್ಬಿಡಿ ಅಲ್ಲಿಗ್ಲ ಇಂಕ್ಲ ಎಡ್ಡೆಡು ನಾಲ್ ಪಲ್ಪುನಕ್ಕ ಯಾನ್ ಸತ್ಯವತ್ತಕ್ಕ ಯಾನ್ ನನ್ನ ಪಾತಿರ್ದಿನಿ ಅಜ್ಜಿ ಯಾನ್ ಕಾಲೆಡ ಈತೆ ಒಂದು ಆಯ್ ಪಾತಿರ್ತಿ ಈಟೆ ಬನ್ನಿ ಎಲ್ಲ ತಿಕ್ಕು ಎಲ್ಲ ಎಲ್ಲ ಓದಿಕ್ಕು ಬಾವುಟ ಗುಟ್ಟೆ ತಿಕ್ಕು ಎಲ್ಲ ಆಫೀಸ್ ಇರ್ತಿಕ್ಕು ಅಂಚನ ಹಾ ಉಂಟು ದಾದಾ ಮಲ್ಲಕ್ಕೆ ಬಾತಾರೆ ಬಲ್ಲಿ ಮನೆ ಬಂದೆ ದೂರ ಉಂಟು ಅವ ಇತ್ತ ಒಂಜಿ ಪೊನ್ನನ ಪುಟ್ಟಾಯನ ಬೈಲ್ ಇತ್ತು ಮನ್ಕ ಐಕ ಆಗ್ಲಾಗ್ಲ ಇಟ್ಟು ನೋಡ್ಬಿಡೋದು ಯಾವ ನಂಚ ಬನ್ನಿರೆ ಅದೇ ಒಂಜಿ ಪೊನ್ನನ ಪಟ್ಟ ಆಯನ ಬೈಲ್ ಇತ್ತು ಐಕ ಆಗ್ಲಾಗ್ಲ ಇಟ್ಟು ನೋಡ್ಬಿಡ ಅದ ಹೆಚ್ಚಿ ಅದ ತುಕ ತುಕ ಇರ್ನಾರ ಪರ್ಸ್ ಬರ್ಲಿ ಎಲ್ಲ ಬರ್ತಾರೆ ಇಂಜಿನ ಅಂಡಿಯಾ ಬರ್ಲೇಜೆ ಬರಿಯಾರೆ ಅಂದ ಐದು ಇಂಜಿನ ಉಂಟು ಭೂತದಲ್ಲಿಗೆ ಮತ್ತೆ ಉಂಟಿಯವ ತುಲ ಯಜನದ ಪಣ್ಣನ ಫೋಟೋ ತುಲ ಆಯ್ತು ಬಾರಿ ಶೋಕದ ಪುಣ್ಯದ ಏರ್ದೇವು ಅಂತೆ ಅರ್ಥ ಕಣ್ ಸರಿ ಕಣ್ಣು ಬಲ ತುಲ ಇದು ಏರ್ದೇವು ಎನ್ನನೆ ಫೋಟೋಯ ಅಲ್ಲ ಕ್ರಾಸ್ ಕಣ್ಣಾದ ಅಲ್ಲ ಗೊತ್ತಾ ಅಲ್ಲಿಗೆ ತಿಕ್ಕುಜಿ ಮಾರ ಅಲ್ಲ ಪುಣ್ಣು ಮಾತ್ರ ಲಾಯಕಲ್ಲ ಬೊಬ್ಬೆ ಬಾಡಚ್ಚಿದೆ ಬೊಬ್ಬೆ ಬಾಡಚ್ಚಿ ಎನ್ನ ಮಗಕ್ಕೆ ಬೊಬ್ಬೆ ಕೇಂಡ ಆಪಿ ಜಾಗಿ ಶಬ್ದವೇದಿ ಉಂಡು ಅನ್ನಂದು ರಾಜ್ಕುಮಾರ್ನ ಪಿಕ್ಚರ್ ಅಂಚೋಣ ಇರಿಗ್ಲ ಪಣ್ಣಗ್ಲ ದಾಲ ಕನೆಕ್ಷನ್ ಇದ್ದದೆ ಸ್ವಲ್ಪ ಎಂಕ್ಲಾಲಿಗಳ ದಾಲ ಕನೆಕ್ಷನ್ ಇಜ್ಜಿ ಏನ ತಾರೇಟ ಕೈದಿದ್ ಬನ್ಲೆ ಸತ್ಯವಂತ ಎಂಕ್ಲಾಲಿಗಳ ಕನೆಕ್ಷನ್ ಇಜ್ಜಿ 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 ಆಡತ್ತ ಕಂಡನೆ ಬಡದೆ ಬಲ ಗಲಾಟೆ ಮಂತೊಂಡ್ರೆ ಬಲ್ಲಿ ಕೊರಿ ಕೈ ಹ್ಯಾಪಿ ಬರ್ತ್ಡೇ ಮೇರೆ ಕೊಂಚ ತಿನ್ಪುನನೆ ಆಸೆ ಓಡೆ ಕೊಂಡ ಕೈ ಕೊರಿಬೇಕಿಗೆ ಹ್ಯಾಪಿ ಬರ್ತ್ಡೇ ಇದ್ದಾನೆ ಬಕೋಣ ಸುನ್ನತ ಸುನತ ಇಷ್ಟಂಡಕ ಅಲ್ಪ ವರ್ಷದ ಪರದರೆಲ್ಲ ನಂಬರಲ್ಲಿ ನಿಜವಾದಿ ಅದನ್ನು ಬೇರೆ ಬರೋಡು ಮೆರ್ಲ ಬರ್ತ್ಡೇ ಅಂತ ಫೋಟೋ ಉಂಡು ತೂಡಿ ಅದಕ್ಕೆ ಆರಿ ಸೆಟ್ಟೆ ನೆಂಜಿನ ಎಂಗ್ಲೇ ಗೊತ್ತಿದೆ ಅಲ್ಲ ಅಂತ ಮಾತ್ರ ಬಸ್ ಬರ್ಲಪ್ಪ ಆನ ನೈಕೆ ಬನ್ನಿ ಆನ ಇವನ್ನಿ 30 ಫೋಟೋ ಬತ್ತೊಂದು ಬಾವುಟ ಬಡ್ಡೆ ಉಂಟು ಮುಪ್ಪತ್ತೈದು ಫೋಟೋ
ಎಂಕ 35 ಫೋಟೋ ಕಮ್ಮಿ ಅಂಡ್ ಒಂಜಿ 55 ಫೋಟೋ ಬತ್ತೊಂದು ಬಾಟ ಬಿಟ್ಟದಡೆ ಬರ ಗಾದನ್ನ ಎಂಕ್ಲೆ ಮತ್ತ ಬುದ್ಧಿ ಬರ್ಪುನಾರು ಈರು ಇಂಜ ಅಂತ ನೆಂಚ ರಿಕ್ಷದ ಎದುರ್ದ ಮೇಂಜಕ್ಕೆ ಮತ್ವೆ ನಿನ್ನ ಮಂಗ ಜಾತಿದೆ ಯಾನು ಹೆಂಚಿನ ನಿಕ್ಲೆ ಗೊತ್ತು ಜಮ್ಮೆ ವ್ಯಕ್ತಿ ಗೊತ್ತು ಬಂದೆ ನಾನು ನೀನಿನ ಬಾಲ್ ಬಾಬಾ ಹೆಂಚಿನಮ್ಮ ಅಯ್ಯ ಸುಬ್ರಹ್ಮಣ್ಯ ಎನ್ನ ನಮ್ಮ ಗಡಂಗಡಿ ಇದ್ದಾಣಯ್ಯ ಮಗೆ ಮಗೆ ಬರುವಂತ ಸುಬ್ರಹ್ಮಣ್ಯ ನೀನು ಬೈಕ್ ಬಿಡುವಂತ ಮಗ ಆಯ್ ದುಬೈ ಹೋಗ್ಬೇಕಮ್ಮ ದುಬೈ ಬನಗ ದನಿಕುಲ ಕೊಂಚ ಪಾಸ್ಪೋರ್ಟ್ ಮಲ್ಪದ ಕೊಡ್ಲಿ ಎಂದು ಎಂಟು ರಿಕ್ವೆಸ್ಟ್ ಮಾಡ್ತೀನಿ ಅವಾಗ ಎನ್ನೋ ವರ್ಷ ಬೆಂದಿನ ಅಯ್ಯ ಬಾಲೆ ಅವಾಗ ಯಾನು ಪಾಸ್ಪೋರ್ಟ್ ಮಲ್ತು ಕೊಡ್ತೀನಿ ಎಂಚಾವು ಆಯ್ಕ ಫೋಟೋ ಬತ್ತೊಂದು ಗುಲ್ಲಿ ಫೋಟೋ ಬತ್ತೊಂದು ಯಾನು ಅಡೆ ಬರ್ರೆ ಬಂದಿನಿ ಫೋಟೋ ಬತ್ತೊಂದು ಅಡೆ ಬಲ ಮಗ ಓಕೆ ಮಂಗ ಜಾತಿದ ಎಂಕ ಮೆರ್ನ ಮಿತ್ತು ನಂಬಿಕೆ ಉಂಟು ಹೊರ ಹೊರ ಜಂಪು ಹೊರ ಮುತ್ತು ಪೋದು ಮಿತ್ತರ್ದ ಮಿತ್ತು ಜಂಪು ಅಲ್ಲ ದಾನೆ ಸಭೆ ಅವಣ್ಣ ಅವನಿಗೆ ಪೊಣ್ಣನ ಪಟ್ಟ ఆయన ಫೈಲ್ ಇತ್ತನಿಗೆ ಐಕ ಅಲೆಗಲ ಆಗಲೆಟ್ಟೆ ಉಂಡು ಮಲಾರ ಬೈ ಏರ್ನ ಫೋಟೋ ಏರ್ ನಂದು ಕಣ್ಣ ಏರು ಏರ್ನ ಫೋಟೋ ಇಂಚಿನ ಬೇರೆ ಆಫೀಸ್ ಓಲೆ ತಿಂದ ಫೋಟೋ ಒಂದು ಅನ್ನ ಫೈಲ್ ಅಪ್ಲಿಕೇಶನ್ ಪ್ರಿಪೇರ್ ಬೇಲೆಗೆ ಗಾದಮೆ ನಿನ್ನ ಕಿತಾಪತಿ ಐತಲ ಇತ್ತೀನಿ ಇದಾಯಿಂಚ ಮಲ್ಕೋ ಬಾಲಗಿ ತೂಲೆನ್ನ ಸೆಪ್ಪನ ಬೈ ಓ ಅಣ್ಣ ಅಂಜತ್ತೆ ತೂಲೆನ್ನ ಬೇಲೆಗೆ ಇರೋದು ಬೈದ್ರೆ ಪೊಣ್ಣು ಬೇಲೆಗೇನು application ಈ ಪೊಣ್ಣಗಲ ದಾಲ ಕನೆಕ್ಷನ್ ಇತ್ತು ಕನೆಕ್ಷನ್ ಐತಿ ನದಿ ಬಾಲೆ ಕಣ್ಣಾರೆ ಕಂಡರು ಪರಂಬರಿಸಿ ನೋಡಬೇಕು ಆಯ ಬಾಲನ್ಸ್ ಎಟ್ಟಂತಿನ ಇದು ಪೊಣ್ಣು ಅಪ್ಲಿಕೇಶನ್ ನನ್ನ ನಿಕ್ಕದಾಲ ಕನೆಕ್ಷನ್ ಉಂಟು ಪಾತೆ ಆಲಜ್ಜಿ ದಾಲ ಕನೆಕ್ಷನ್ ಇಜ್ಜಿ ಪೊಣ್ಣು ಎಡ್ಡೆಲ್ಲ ಲತ ಪೊಣ್ಣು ದಾಲ ಪ್ರಯೋಜನ ಇಜ್ಜಿ ಆಡತ್ತ ಬಲ್ಕಿರಾನೆ ಮಂಗ ಜಾತಿದ ಪೂರ ಮರ್ಲೇರ ಮೂಲೆ ಪುಣ್ಣ ಮಾರೆ ಮಾರ್ಲು ಪೂರ ಟ್ರಾನ್ಸ್ಫರ್ ಮಾಡ್ಬೇಕು ಮುಂತುಂಟು ಬಾಲೆ ಕಣ್ಣಾರೆ ಕಂಡವರು ಪರಂಬರಿಸಿ ನೋಡಬೇಕು ಎಡ್ಡೆ ಬಾಲೆ ಏನು ಫೋಟೋ ಬತ್ತೋಣು ಅಪ್ಲಿಕೇಶನ್ ಬೈದಿನ ಫೋಟೋಗೆ ಆ ಎಡ್ಡೆ ಹುಡುಗಿದೆ ಎಡ್ಡೆ ಹುಡುಗಿ ದಯ ಬಂದಾಗ ಹಿಂಗ್ ಗೊತ್ತುಂಡು ಯಾನು ಆಯನ ಅಂದು ಆಯನ ಅಪ್ಪೆ ಅಂದ ಒಂದು ಅಪ್ಪೆ ಯಾನ್ ಅಮ್ಮೆ ಬರ್ಚಿ ಮಾಮ್ ಯಾನ್ ಎಲ್ಲಿಡ್ದಿಂಚಲ ತೂತಿನ ವ್ಯಕ್ತಿ ಅಂದಪ್ಪ ಯಾನ್ ಪಲ್ಲಕಕ್ಕೆ ಎಣ್ಣು ಬಾಲೆ ಕುಲ್ಲು ಬಂಡ ಕುಲ್ಲು ಲಪ್ಪಕೊಂಡ ಲಪ್ಪಣ ಬಾಲೆ ತೆಲಿಪ್ಪಂಡ ತೆಲಿಪ್ಪೆ ಬುಲಿಪ್ಪಂಡ ಬುಲಿಪುಣ ಬಾಲೆ ಇತ್ತೆ ಬುಲಿಪರ ಬಂಡ ಇತ್ತೆ ಬುಲಿಪೆ ಬುಲಿಪ್ಪುಮೆ ಬುಲಿಪ್ಪುಮೆ ಬುಲಿಪೆರೆ ಇಂಕ ಮಾಡಲ್ಲ ಮಕ್ಕಳದ ಬುಲಿಪುಣ ಕೊಡಂತ ವಾನ್ಯಾನಿ ಕಾಪ್ಜಿ ನಾನು ಪ್ರಾಕ್ಟೀಸ್ ಕೊಡ್ನ ಹೌದಾ ನಂಚ ಹೆಂಗಿ ಅವ್ ಕನ್ನಡ ಮ್ಯಾನಿಕ್ಕೆ ಕೂಡ ಒಕ್ಕುನೈ ಯಾರು ಎಲ್ಲಿ ಪ್ರಾಯ ಖುಷಿ ಆಯ್ತು ಅಣ್ಣ ಯಾಪಲ್ಲ ಕಣ್ಣಾರೆ ಗಂಡರು ಪರಂಪರಿಸಿ ನೋಡಬೇಕು ಗಂಡ ಹೆಂಡತಿ ಯಾಪಲ್ಲ ಜಗಳ ಇಂಚ ಜಾಲ್ಗ ಬರ್ರೆ ಬಲ್ಲಿ ಮಾಡ್ಲನ್ನ ನಡುಕು ಹೆಂಗ್ ನಡ್ಕೋಣ ಮಲ್ಲೆಜ್ಜಿ ಅಂದ್ರೆ ಅನುಪನ್ಸಿ ಬಲೆ ಮಗ ಆಯಾಗ ಶಬ್ದ ಮಾಲಿನ್ಯ ಉಂಡು ಆಯಾಗ ಅರಬಾಯಿ ಕೇಂಡ ಕರ್ಕಶ ಶಬ್ದ ಕೇಂಡ ಸೂಜಿಡ್ ಕಂತ ಎಲ್ಲ ವಿಷಯ ಗೊತ್ತಿದ್ದ ಬಾಬಾನಿಕ್ ಓ ರಾಮ ಬಾಲ ಅವತ್ತೆ ಅಪಗ ಆಜು ವರ್ಷ ಬಾಲೆ ಎಲ್ಲ ಮೊಲ್ಲ ಅಪಗ ಹೆಂಗ್ ಆ ಟೈಮಡು ಎಂಕಲ್ ಓಡೆ ಬೈಲೆ ಬೀಚಿಗೆ ನಮ್ಮ ನೀರ್ ದಲ್ಪಕುಲ್ ನಿನ್ನಮ್ಮ ಅವು ನಮ್ಮ ತೋಟದ ಬರಿ ಇಟ್ಟುಕೊಂಡು ಓಡ್ದ ಬರಿ ಅತ್ತ ನಮ್ಮನೆ ರಭಸೋಡ್ ನೀರು ಬಂತು ಅವು ಮರಿಯಲ್ಲಿ ರಭಸೋಡ್ ಸರಿ ಸರಿ ತೋಡ ಅಣ್ಣ ತೋಡು ಐನೊಂಜಿ ಬೀಚ್ ಮಾಡಿ ಬರಾಜ ಮಾರಿ ಅಕ್ಕ ನಟ್ಟು ಮಾತ್ರ ತೋಟದ ಇಟ್ಕೊಳ್ಳ ಅಂಚ ಯಾನು ಯಾನ್ ನಮ್ಮಲ್ಲ ಬೀಚದ ಬರಿ ತೋಟದ ಬರಿ ಕುಲೊಂದ ಬಾಲೆ ಲೈಟ್ ಕಂಬದ ಇಟ್ಟು ಗೊಬ್ಬಂದುಲ್ಲೆ ಮಗ ಕುಲಾಯನ ಕೆಬಿ ಪೋಯಿನ ಒಂಜಿ ಕತೆ ಬಾಲೆ ಗೊಬ್ಬಂದುಲ್ಲೆ ಎಂಕಲ್ನಾತಿಗೆ ಸಂಭಾಷಣೆ ಮಾಡ್ತೊಂದುಲ್ಲ ದುಂಬದ ದಾದ ನಮ್ಮ ಅನ್ನ ಜಯಜನಿ ಅಂಚಂಬೆ ಗೊಬ್ಬಂದು ಪುನಃ ಒಲ್ತು ಮುಗಲಾಂಡ ಒಲ್ತು ತೆಡಿಲ್ ಬತ್ತನ ಗೊತ್ತಿಂಬೆ ಬಾಲ ಡಿಪ್ಪ ಅಂತ ತೆಡಿಲ್ ಹಾಕಿ ನೋಡಿ ಗೊಬ್ಬೊಂದಿತ್ತಿನ ಲೈಟ್ ಕಂಬ ಈತು ವೈರ್ ಸೇಮೆ ದಡ್ಡದ ಲೆಕ್ಕ ಆಯನ ಮೇಲೆ ಆನಿ ಕೆವಿ ಶಬ್ದ ಮಾಲಿನ್ಯ ಆಯ್ತು ಆನಿ ಆಯ್ನ ಮಾಲಿನ್ಯ ಇತ್ತೆಲ್ಲ ಒಂಜಿ ಬಟ್ಟಲ್ ತಿತ್ತು ಮಾಡಿಗೆ ಮೂಜಿ ರೌಂಡ್ ಬರ್ತಿ ಹಾಗೆ ಶಾಲೆಲ್ಲ ಒಂಜಿ 10 ನಿಮಿಷ ಬೇಗ ಬಿಡ್ತು ಇದನ್ನ ಗಂಟೆ ಹಾಕನಾಗ ಮರ್ಲು ಕಟ್ಟುವಪ್ಪ ಸರಿ ಬಿಡಿ ಬಿಡಿ ಲಿಲ್ಲಿಪುಟ್ ಸ್ಮೈಲ್ ಸ್ಮೈಲ್ ಪ್ಲೀಸ್ ಅಂದಿ ಆಲಿ ಸೇಮ್ ಕೊಟ್ಟದನ್ನೇ ಪಣ್ಣು ಇತ್ತ ನಾಳೆ ಬರ ಕ್ಲೀನ್ ಗೊತ್ತಾಗ್ಬಿಡು ಬಬುಲಿ ಬಬುಲಿ ಕ್ಲೀನ್ ಗೊತ್ತಾಗ್ಬಿಡ ನಾಳೆ ಬರುತ್ತೆ ಏ ಲಡ್ಕಿ ಗೋ ಟಾಕ್ ವಿತ್ ಹಿಮ್ ಯಾ ಗೋ Good morning, sir. Yeah. Good morning, everybody. ಗುಡ್ ಮಾರ್ನಿಂಗ್ ಗುಡ್ ಆಫ್ಟರ್ನೂನ್ ಗುಡ್ ನೈಟ್
Dalla bacchetta? Happy New Year. Good luck. Good, Happy New Year. Forward, ma'am. Geete, let's go talk. Yeah. Hi, sir. Actually, I didn't want to come here, sir. I was on the way to my granny's house. So I thought I'll come here, speak to you and go, sir. You haven't got me that green. I don't think so. You have ಒಂದು it. ನಿಮಿಷ ಪಾತೇರ್ನ ಕ್ಯಾಸೆಟ್ ಮಾಡಿ ಮಾತೇರು ನೀವು ಓ ಲೈವ್ Live, ಎಸ್ talking. ಮಗ ಟಾಪ್ Sir, Yeah. please, sir. Yes. ಅವನಿಗೆ ಕೆಲಸ ಇದೆ ಇಂಕೆ ಕೊರಡು ಸರ್ ಪ್ಲೀಸ್ ಸರ್ ಆ ಕೆಲಸ ಇದೆ ಇಂಕೆ ಕೊರಡು ಅನ್ನ ಇಲ್ಲ ಕೊಂಚ ಆಧಾರ ಆಪುನು ಸರ್ ಪ್ಲೀಸ್ ಸರ್ ಎನ್ನಿಲ್ಲದ ಆಧಾರ ತತ್ತೊಂದು ನತ್ತ ಈ ರಂಚ ಬಂದ್ರೆ ಬಲ್ಲಿ ಸರ್ ಆಸೆ ಜನ ತೋಲ ಅವಸ್ಥೆ ತೋಲ ಅರಬಾಯಿ ನಿನ್ನ ಕೂಡಲೇ ಎಲ್ಲ ದಾದ ಮತ್ ಮಾಡಿಯಾ ತೋಲ ಪೂಕನಪಿನ ಬಾಸ್ಕೆಟ್ ದಲಕ ಮಂತ ಮಾಡಿ ಅತ್ತ ಮಗ ಎಂಚಿನ ಅವಸ್ಥೆ ಅರಬಾಯಿ ಪಾಡಚಿ ಅಮ್ಮ ಮಡಿಪಾಯಿ ಆಪುಜಿ ಶಬ್ದ ಮಾಲಿನ್ಯ ಉಂಡು ಇದನ್ನ ಯಾರು ಪಂಡ್ಪಣ್ಣಿಗ್ಲೇಗ ನಾವು ಮಾಯನೆ ಒಬ್ಬದೇ ಮಾಡಿ ಮಾತಾಡ್ ಕೈ ಬತ್ತುನು ಕೋಲ್ ಮಾತ ಪತ್ತೋಡೊಂದು ಮಾರ್ಕ್ ಮಾಡ್ದು ಬಿಡು ನದೇ ಡೋಂಟ್ ಟಚ್ ಹಿಮ್ ಕೀಪ್ ಡಿಸ್ಟೆನ್ಸ್ ದೇರ್ ಯು ಕಮ್ ದಿಸ್ ಸೈಡ್ ಯು ಗೋ ದಟ್ ಸೈಡ್ ಬನ್ನಿ ಏ ಲಿಲಿಪುಟ್ ಲಾಂಗ್ ಡಿಸ್ಟರಿ ಅನ್ನ ದಾದವು ಅಂಚಂಡ ದಾದ ಮಲ್ಪೆರ್ಲ ಜಾವು ಡಿಕ್ಷನರಿ ಡೆ ಇಚ್ಚಿ ಮಾರ ದಾದೇನ ಇಂಗ್ಲಿಷ್ ಪಾತೆರ್ಚಿನ್ ಎಷ್ಟಟ್ಟಿ ಪಂಡೆ ಮಾಡಿ ಸರಿ. ಡೋಂಟ್ ಟಾಕ್ ವೆನ್ ಟಾಕ್ ದೆಮ್ ಓಕೆ ಸಾರಿ ಸರಿ ಯು ಗೋ ಟಾಕ್ ದೆ ಮಗ ಸಾರಿ ಮಿಸ್ಟರ್ ಯೆಸ್ ಗೋ ಎಕ್ಸ್ಕ್ಯೂಸ್ ಮೀ ವಾಟ್ ಹ್ಯಾಪನ್ ನಥಿಂಗ್ ಯು ಟಾಕ್ ಟಾಕ್ ಗೋ ಟಾಕ್ ಯಾ ಎಕ್ಸ್ಕ್ಯೂಸ್ ಮೀ ಸರ್ Yes. ಈ ದಾನೆ ಮಸ್ ಒಂದ್ ತರ ಉಳ್ಳಾರು ಕೋಡೆ ಆಟ ಪಾತ್ರ ಅಂತ ಎತ್ತೇರಿ ನಿದಾಲ ಪಾತ್ರ ಆಸೆ ಜನ ಅರಬಾಯಿ ಬಾರಚ್ ಮನ್ನಗೊಂಡಿ ಆಟ ಆಡ್ತಾ ನಿಕ ಅಲ್ಲೇ ಮೂಲ್ತುನೆ ಬಾಂತೆ ತೂಲ ಟೈಟಾನಿಕ್ ತೂಲ ನಿನ್ನ ಒಂಜಿ ಅರಬಾಯಿಗೆ ರಡ್ಡರ ಫೀಟ್ ಮಿತ್ತು ನಿಖಿಲ ಮಗೆ ನೀ ಮೊಂಟೆದಲ್ಲ ಕತೆ ತುಯ್ಯರ ಅವು ಬರ್ತೀನಿ ಮತ್ತೆ ಬರ್ಚಿ ಬನ್ನಿ ಮೊಂಟೆ ಬ್ರಹ್ಮಣಿ ಯಾನು ಮೊಂಟೆಗೆ ಜನ್ಮ ಒಳ್ಳೆ ಕಥೆ. ನೀವು ಒಂಜ ಒಬ್ಬ ಬಾಡಚು ಮಾಡಿ ಒಂಚೂರು ಇಸೆತ್ತಿನ ಕೊಳ್ಳೆ ಸೈತ ಮಾಡ ಹೌದಾ ಮಕ್ಕಳಿಗೆ ನಮ್ಮ ಕಂಟಿ ತಿನ್ನ ಇಜ್ಜ ಎಂಜಿನ ಹಾರ್ಲಿಕ್ಸ್ ವಿಷ ನೀನು ಹಾರ್ಲಿಕ್ಸ್ ಅಣ್ಣ ಪಾತ್ರ ಜುಪ್ಪಡಿ ಅಣ್ಣ ಪತ್ತಲೆ ಎಸ್ ಯು ಗೋ ಟಾಕ್ ದೆ ಬದೆ ಎಕ್ಸ್ಕ್ಯೂಸ್ ಮೀ Ah. ವಾಟ್ ಹ್ಯಾಪನ್ ನಥಿಂಗ್ ಯು ಟಾಕ್ be careful My again and referee. again you ask no he becomes ugra ನೋ ಬೊಗರೆ ugra means ಮೈ ರೆಫ್ರಿ referee you know her she is referee which referee you know this referee ಅಚ್ಚಾ ವೇಟ್ ಇಸ್ಕಾವಾ 150 kg ವಿಭಾಗ first ರಿಯಲಿ 100 kg only left leg ಯಾಪಾಯೆ ಮನಿಪ್ಪಚ್ಚಿ ಪೊಣ್ಣು ಫೋಟೋ ಪೋಡಿ ಅಡಿಯ ಅಂಜ ಓಡಿ yes go talk there Okay, fine. Excuse me, sir. Yeah. I'm sure something must be wrong with you, sir. I'll just check if you've got fever. ಮಂಡ್ಯ ಸಮಾಜ ಓ ಅಣ್ಣ ಓ ದೇವರೇ ಅಣ್ಣ ಮಂಡ್ಯ ತೂಲ ವಿ ಚಾನಲ್ ಮಲ್ತ ಪಾಡಿ ಅಲ್ಲ ಅಣ್ಣ ಮಂಡ್ಯ ವಿ ಚಾನಲ್ ಮಂಡ್ಯ ಮಂಡ್ಯ ಭೂಮಿಗೆ ತಾರ್ದು ಆಮೇಲೆ ಕಬೆತಲ್ಲ ಕಬೆ ಲಕ್ಕ ನಿಮ್ಮ ಅಂಚೆ ಹೊಡೆದಿರ್ಬೋದು ಇಂಚಿ ಬಿಡು ಓಮೆ ಕಣ್ಣ ಬಿಡು ಅಂಚೆ ಅರಬಾಯಿ ಮಾಡಚು ಬಾಬಾ ಇದರಿ ಆಯ್ತು ಒಬ್ಬದೇ ಮಾಡಿ Bukal, ಏತಿ ಸಂತಿ ಮುಟ್ಟುನು. ಒಳ್ಳೆ ಮುಟ್ಟು ನೇತನೆ ಏಮಂಟ ಬೆಚ್ಚ ಮುಟ್ಟು ಅಲ್ಲಿಗೆ ಮುಟ್ಟಚಿದೆ ಡೋಂಟ್ ಟಚ್ ಹಿಮ್ ಕೀಪ್ ಡಿಸ್ಟೆನ್ಸ್ ದೇರ್ Yes. yes go talk Excuse me. What happened? ನಥಿಂಗ್ ಯು ಟಾಕ್ be careful see bp raising see yes go talk Excuse me, sir. Yeah. Who is she? Who is she? ಋಷಿ Uma. ಐನ್ ಗಡಂಗ ಮಾರಿ ಬಕ್ಕ ನಿನ್ನ ಅಮ್ಮೆ ಋಷಿ ಉಯ್ ಸೀಮೆ ಈತು ವರ್ಷೋಡು ಈ ತಟ್ಟಿ ಬೂಕುನ್ ಬಾಡೊಂದು ಕೋಪ ತಮ್ಮೆ ಓಡೆ ಕೋಪಿನ ಮ್ಯಾಗಿ ಮಂಗ ಜಾತಿದ ಹೂ ಇಶಿ ಬಂಡ ಗೊತ್ತು ನಿನ್ನ ಅಪ್ಪೆ 4ನೇ ಫೇಲ್ ಅದೇ ಸಾಂಗ್ ಗೊತ್ತುಂಡು ಹೂ ಇಶಿ ಈ ವರ್ಷ ಶಾಲೆಗೆ ಬೆಂದಿನ ಮೇ ಊಯಿಸಿ ಗೊತ್ತಿದ್ದೆ ಊಯಿಸಿ ಇಲ್ಲ ವನಸಾಂಡ ದಾದೇನ ದಾದಾಲ್ಪುರನ್ನ ಅದ ನನ್ನ ಎಕ್ಸ್ಚೇಂಜ್ ಮೇಳ ಇಜ್ಜತ್ತ ಇಂಗಿನ ದಾದ ಐ ಕ್ಯಾನ್ ಇಂಗ್ಲಿಷ್ ಡೋಂಟ್ ಟಾಕ್ ಇಂಗ್ಲಿಷ್ ಓಕೆ ಓಕೆ ನಥಿಂಗ್ ಗೋಯ್ yes we go talk there ದಾದಾನ Excuse me, sir. Here. Who is she? ಶಿ ಇಸ್ ಮೈ ವೈಫ್ Achi, your wife? ಯಾ Namaste, akka. ಅಕ್ಕ ಮನೇಲಿಯೇ ರಾಂಗ್ ಬಂದ ಆತ ಶುದ್ಧಜ್ಜಿ ಮಾತೆ ಇಂಚಿನೆ ಅಂತ ರಜೆಟ್ ಮಾಡಿ ಯಾರ್ಯಾರನ್ನ ಜಾಗೆ ಮಂಡ್ಯ ಹಾಕಿ ಬಾಲಾಜಿ ಅಂಜಲಿ ಡಾಕ್ಟರ್ Excuse yes me, you talk sir. there Yeah. What is wrong with her? ಶಿ ಇಸ್ ನಾಟ್ ಕೀಪಿಂಗ್ ವೆಲ್ Acha. ಯಾ I came to know she must be not well. Yes. Like, when I spoke to her, now, why is she Yeah, sleeping? yeah, I yeah. didn't tell Because anything of that she she's was shouting, sleeping you well. know. I came to Because know she's why not she's keeping well. That's why she's shouting like Why this. didn't get what I You was understand saying? that? I didn't know. ಇಪ್ಪತ್ತ ಉಂಜೆ ಪೆಟ್ಟು ಕಾಮಿ ಬಾತೆರಿಯ ನನ್ನ ಬರ್ಪು ಜಂಕ್ ಇಂಚಿದಿಲೆ ಇಂಚಿದಿಲೆ
ಸ್ಟೂಪಿಡ್ ನೇ ಆದ ಹೆಚ್ಚಿದೆ ಸ್ಟುಪಿಡ್ ಬಂಡ ನರಡ ನೆರ್ಪು ನಾವು ಅವು ಯಾವ ಬರ್ಬೇಕ ತುಂಬುರ್ದಿನ ಜನ ನರಡೆ ಮಾಡಿ ಯಾಕೆ ಬಾಂಗ್ಯ ನಿಕ್ಕ ನಾನು ಎನ್ನತಿಗೆ ಕಲ್ತೀನಿ ಮಂಗ ಜಾತಿ ನೆರಚಿ ಸ್ಟುಪಿಡ್ ಬಂಡ ನರಡೆ ಸ್ಟುಪಿಡ್ ಬಂಡ ನರಡೆ ನೆನಪುದಿಲ್ಲ ಇಡಿಯಟ್ ಥ್ಯಾಂಕ್ ಯು ಇಡೀಟ್ ಬಾತಿರ ಮೇಲೆ ಏಕೆ ಇಡೀಟ್ ಅವೇನ್ ಕಡೆ ಬಂತಾರೆ ದಾದೆಯನ್ನ ಐಕ್ಯತ್ತ ನಾನು ಐಕ್ಯ ಓಡಲ್ ಲೆಕೊಂಬೋಬು ಜಿನಿಗೆ ತೂತಾರ ನೀನು ಗುಂಡುಗಲ್ಲನ್ನು ಒಂದಿಲ್ಲ ಕೊಡಪೇನೆ ಇಲ್ಲ ಮರ್ಯಾದೆ ಪಾಲ್ಮೆ ಬಾಲ ದಾನೆ ಆತಂದು ಇಂದ ಮನೆ ನಿಮ್ಮ ಮದ್ಮೆ ಹೋಯ್ನಮ್ಮ ಹಾ ಹಾ ಮದ್ಮೆ ಮುಗಳಾಣಿ ಕುಟುಂಬದ ಕುಂಟ ಜಾತಿ ಇದ್ದೇವು ಕತ್ತಿ ಚಕ್ಕಣ್ಣೆ ಚಕ್ಕಣ್ಣನ ಮದ್ಮೆ ಮಗ ಯಾನ್ ಬರ್ಪುಜಿ ಬಂಡೆ ಈ ಪೋದು ಬಲ ಆಡಲ ಒಂದು ಉಂಚೆ ಇಂಚೆ ಬತ್ತನು ಪಿರಾವಡ್ ಪೋದು ಯಾನ್ ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಒಂದು ಚಕ್ಕಣ್ಣಗೆ ಪನೊಂದಿಲ್ಲೆ ಮೋಲ್ ಪಿರಾವಡ್ ಚಕ್ಕಣ್ಣ ಪನೊಂದಿಲ್ಲ ಹ್ಯಾಪಿ ನ್ಯೂ ಇಯರ್ ಅಪ್ಪಗ ನೇಲ್ ಲೆತ್ತೊಂದು ಬೋಲ್ಯಾ ಅತೆಣ್ಣ ಐದು ಬಕ್ಕ ಆಯ್ತಾ ಮನದ ನಿನ್ನ ಸಾವು ಭಯ ಏರ್ನೇವು ಕುಟ್ಟಿ ತೀರ್ಬೋಯ್ರ ಮುಕ್ಲನೆ ಕುಟುಂಬದ ಶಾರ್ಟ್ ಸರಿ. ಕುಟುಂಬದ ಆ ಜನ ತೀರ್ಬೋತನು ಪೂರ ಒಣಸಾದ ಮಧ್ಯಾಹ್ನ ಒಣಸಾದ ಯಾನ್ ಮುಟ್ಟಬಾಡೊಂದಿಲ್ಲ ಕೊಂಡನು ಸಬೆಟ್ಲದೆ ಹೋಯ್ ಎವಲಯ ಬತ್ತಲ್ ಸಬೆಟ್ ನಾಡೊಂದಿಲ್ಲ ನಿಂಚ ಏರ ನಿನ್ನ ಅಮ್ಮ ನಾಡುವ ಪೋಯ್ಜ ಕೊಡ್ತಾನಿ ಅಮ್ಮ ಗಡಗು ಬಾರ ಮೂಲ್ ಉಂತಲೇ ನಾಡೊಂದಿಲ್ಲ ಹೆಚ್ಚಿನ ನಾಡು ಮೂಲ್ ನಾಡ್ನು ಸೈದಿನ ಜನನೇ ನಾಡು ಪಂಡದ ಬೋಯರಕ್ಕೆ ಕುಟ್ಟಿ ನಾಡು ಓಡೆ ಮುಟ್ಟದ ಮಂಡೆ ಮೊಲೆ ಕುಟ್ಟಿ ಬರಚ ಮಂಡದ ಬೈರತ್ತೆ ಹೆಂಗ ಆಜನ 5 ರೂಪಾಯಿ ತುಂಬುದ ನಾಲೆಜ್ಜಿ ಪಂಡ ಚಂದರ್ಚೂರ್ ಮಲ್ಲೆ ಇಪ್ಪಡ ಉಪ್ಪಡಿ ಅಣ್ಣಮ್ಮ yes go talk I finished everything. yes I'm going. Hey Lilliput, what is your name? Pardon? Huh? Pardon, please. ದಾದಗೆ ಆಲ್ಕೆ ನೀರು ಪಾಡುವರ ಇಲ್ಲ ನೀವು ಸಿಕ್ಕಿ ಕೊಡು ಅಲ್ಲ ಅಂದಾಜಿ ಗಡಗದಾರನ ಬಡಿದೆ ಬಿಟ್ಟು ಪಾಡು ದಾದೆಣ್ಣ ಎಂಕಿನ ಅಣ್ಣ ಮಲ್ಪರ ಆಪಲ್ ಕೂಡ ಇನ್ನು ಪ್ಲಾಸ್ಟಿಕ್ ತಲಕ ಕೊಡ್ದು ಹೊಸ ಪ್ಲಾಸ್ಟಿಕ್ ಅನ್ನ ಸೈಡ್ ಒಳ ಎಷ್ಟು ಕೋಟ್ ಹಾಕ್ದೆ ಗೋದೆ Okay. Auntie, like I didn't mean that. ಮೀನ್ ಲಜ್ಜಿ ಕಾಯಿ ಗಜ್ಜಿ ಲಜ್ಜಿನಿ ಮುಚ್ಚಿದೆ ಇಂಗ್ಲಿಷ್ ಕೊಡ್ದು ಬೇತೆ ಓಲ ಪಾಟರ್ ಮಗ ಓಲ My name is. ಗೀತಾ ಅಲ್ಲ ಬದಲ ಗೀತೆ. ಮಣ್ಣು ಮಾಡಿ ಅತ್ತೆ ಎರಡು ಸರ್ಜೆಂಟ್ ತೋರಿಸ್ಕೊಂಡೆ Okay. ಟೆಸ್ಟ್ ಮಾಡಿ ಬಂದಿದೆ ನನಗೆ ಎಸ್ yes go ಓಕೆ Excuse me, sir. Yeah. I'll move. ಅಲೆ ಗೋಂಬರ್ ಕಪ್ಪೆ ಬೈತಿನ ಅಲೆ ಆಣಬೆ ಲಾಸ್ಟ್ ಫೋನ್ ಒಂಜಿ ಸೆಕೆಂಡ್ ಕೊಟ್ಟೆ ಮಗ ಅವ ಕಾಯ್ದೆ ಒಬ್ಬಾಡಿ ಅಂತ ಕೈ ಬರ್ತನು. ಅವು ಯಾಪಲ ತೇರು ಬಿದಾಡ್ನ ಕೊಂಚ ಬಲ್ಲಗ ಮಾತೇರ್ಲ ಕೈ ಕೊಡ್ಪಿ ಅದೇ ಒಂಜಿ ಫೋನಾಗ ಓಕೆ ಥ್ಯಾಂಕ್ ಯು ಬಾಯ್ ಸಿ ಯು ಬಂದು ಹ್ಯಾಪಿ ಬರ್ತ್ಡೇ ಹೆಚ್ಚಿನ ಕುಂಜು ಮಾರಂದು ಹೆಚ್ಚಿನ ಊಟ ಗೊತ್ತಾಯ್ತಂದು ಆಡೆ ಅಂಚ ಎಸ್ ಗೋದೆ One sec. Ah. Excuse me. What happened? Shut up. What happened? What happened? How much time what happened? Adi, what happened ಪಂಡ ದಾದ? ವಾಟಪೆಂಡ್ ಬಂದ ಮಾತೆರ್ಲ ಪಂಪೇರು ದಾದನ ಎಂಕಲ ಗೊತ್ತಿ ಸುಂದರಿ ವಾಟ್ ಹ್ಯಾಪನ್ Nothing. ನಥಿಂಗ್ ಗೋಡೆಗೆ ಅಂಬಿ ಹಾಕ್ಲಾಗ ಹೆಚ್ಚಿನ ಮನೆಗೆಲ್ಲ ಒಂದು ಸಂಸಾರ ಬೇ ಕಲ್ಲಡ ಹಾಕದ ಕೆರೆ ಹಾಕ್ದೆ ಮನೆಗೆ ಅನ್ನ ಎಸ್ ಗೋದೆ Okay. So bye. sir. excuse me Yeah. what is this in your hand what is this mood ya pottige what is this No. This is my purse. purse what type of purse maga First time. style you are eating bachira bajji something No. oh yes go ದಿಸ್ ಈಸ್ ವಾಟರ್ ಬ್ಯಾಗ್ ನೋ ದಿಸ್ ಈಸ್ ಕುಟುಂಬದ ಮುಡಿಪುದಕ್ಕ ಪಂಡಿತರ ಮಗಲ್ ಬನ್ಪನೆಗೆ ಸಂಶಯ ಮುಡಿಪುದನೇ ಉಪ್ಪುನತ್ತದೆ ಬೇತೆಜ್ಜರಿ Okay. yes go Bye, sir. yes go ಐ ಆಮ್ ಮದನ್ ಕುಮಾರ್ ರಿಕ್ಷಾ ಡ್ರೈವರ್ ಕಮ್ ಓನರ್ ಇಲ್ಲ ಒಂದೊಂದು ಪವನ್ ದೇತವನ್ನು ವಿಕ್ಟರಿ ಸ್ಟ್ಯಾಂಡ್ ಉಂಟು Okay, bye, sir. yes go Bye. ಸೀದಾ go ಮೈ ನೇಮ್ ಇಸ್ ಹೊಯ್ಸಳ ಇದು ಬಾರಿ ಕುತ್ತಿಗೆ ನಿನ್ನ ಪುದಾರ್ ಜೊತೆ ಏರ್ಲ ಪುದಾರ್ ಕೇರ್ವೇರ ಬಿಗ ಅವನ ಉಂಟು ಜತ ಮಗಲಮೆ Vale. Excuse me, sir. Excuse me, sir. Vale. ಏ ಲಿಲಿಪುಟ್ ವಾಟ್ ಹ್ಯಾಪನ್ I just wanted to speak to sir. ಅಂಚಾಣ ಸೀದ ಬುಲೈಗು Excuse me, sir. ಒಂದು ಯಾನು ಇರ ಬೊಡಿ ನಿಂತಿಯೇ ಇನ್ನ ಜೋಕುಲು ಸೈನ ಜೋಕುಲು ಜೋಕುಲ್ ಶಾಲೆ పోతా अच्छा ಏನ್ ಜೋಕುಲ್ ಸರ್ ಪತ್ತೊಂಜಾಣು ಪದ್ರಾಡ್ಕೊಂಡು ಜೋಕುಲ್ ಆತಿದ್ದಿದೆ ಮೋಲೊಟ್ಟಿ ಸಾರಿ ಸರ್ I didn't know this. I'm very sorry. ಭಯ ಅಪ್ಪ ಬಾಬಾ ಮೊಲ್ಲ ಕೆಬಿಟ್ ಹೊತ್ತು ಹೋಯ್ತು ಬಿಜಾಯ ತಕ್ಕೊಡೆ ಗುಂಡಿ ಜೋಕ್ಲೆ ಮಾತ್ರ ಹಾಕದ ಅಭ್ಯಾಸ ಅಂತ ನೀ ಪೋಯಿ ನಮ್ಮ ಅಲೆ ಬಲ Vale.
ಇಂಚೆ ಇತ್ತೇರ್ಲಿ ನೀನು ಓಡ್ ಮೇವು ಡಬ್ಬೆ ಪೆಟ್ಟಿಗೆ ನಮ್ಮ ಮನೆಯಲ್ಲಿ ದಿನವೂ ಸಜ್ಜಿ ಮುಜೆ ಬೇಟ ನೆತ್ತಿಗೆ ದಿಯೋಡ ವಿಷ್ಣುವರ್ಧನ್ ಒರಿಯಪ್ಪನಾಯ ಇದು ಬೇತೆ ಅಂದು ಅಕಲ್ನ ಮುಗಲ್ನ ಯಾರು ನಾನು ಎನ್ನ ಪುದರ್ ವಿಷ್ಣುವರ್ಧನ್ ಆತ ಯಾನ್ ಫಿಲ್ಮ್ ಆಕ್ಟರ್ ಆತ ಅಂಟಿ ಆಕ್ಚುಲಿ ಎಂಕ ಮೂಲಿಯರು ರಾಮಕೃಷ್ಣ ಚೂರು ಪಾತ್ರ ಇತ್ತು ಆರ್ ಬ್ಯಾಂಗ್ಳೂರ್ ಶೂಟಿಂಗ್ ಹೋದು ಪೋಡು ಆರ್ ಕೃಷ್ಣ ಹೆಸವಾಡ್ಲ ಜನ ಪಿಕ್ಚರ್ ದಕ್ಕಲನೇ ಮರಲತ್ತ ನಮ್ಮ ಬಾಲಕೃಷ್ಣ ಒಂಜೆ ಕಣ್ಣನ ಜೋಪ್ಪಲ್ಲಿ ಅಲೆ ಗೋಚರ ಒಂದೇ ಹೆಂಗ್ ಮೇರೆಂತ ನಗ ಪುಟ್ನಂಜನ ನೆನಪಾಗು ಪುಟ್ಟನಂಜ ಪುಟ್ಟ ಇನ್ನೊಂದು ಒರಿಜಿನಲ್ ಕುಜಲ ಅತಿ ಪೀಸ್ ಬೇತೆ ದೀಪುಲ ಯಾವ್ದು ಮಲ್ಕೊಂಡು నేను ತೂಲ ತೂಲ ದಾದೆ ಬಂದಿನಾಡು ಪುಟ್ಟಂಜಗಿ ಇನ್ನೊಮ್ಮೆ ಕೃಷ್ಣಪ್ಪ ಬೋಳರ್ ಲೆಕ್ಕ ತೋಚ ಗೋರ್ಮೆಂಟದ ಫ್ಲಾಟ್ ನೋ ಸರ್ ಎಂಕಿಯರ್ ಬಾಲಕೃಷ್ಣ ಅಂದ್ರೆ ರಾಮಕೃಷ್ಣ ಇದ್ಯಮ್ಮ ಯಾ ಯೋ ಕರೆಕ್ಟ್ ಸರ್ ಬಾಲಕೃಷ್ಣ ಎಂಕ ಬಂದಾಗ ರಾಮನ ಬಾಲರ್ ಅಂತ ಕನ್ಫ್ಯೂಸಿಂಗ್ ಅರೆ ಹಲೋ ಜೆಂಟಲ್ಮ್ಯಾನ್ ಹೌ ಆರ್ ಯು ಬಾಯ್ ಬಾಯ್ ಏನದು ಎನ್ನ ಪುದರ್ ವಿಷ್ಣುವರ್ಧನ್ ಆಹಾ ಇರ್ನ ಮಿಸ್ಸಸ್ ಸಂಗೀತಲತಿ ಅಂದ್ರೆ ಸಂಗೀತನ ಮಾಮಿನ ಮಗೆ ಮಕ್ಕಳ ಕುಟುಂಬದೇ రెండు సార్లు కొట్టుతూ నానే అందాజాని ಫ್ಯಾಮಿಲಿ ಆಕ್ಚುಲಿ ಈ ಸಂಗೀತನ ಎಲ್ಲ ಅಯ್ಯಪ್ಪನ ಒಟ್ಟಿಗೆ ತೀರ್ಥಾಡ್ಲಿ ಶಾಲೆ ಪೋಂತೀನಿ ಆಟ ಊಟ ಪಾಠ ಒಟ್ಟಿಗೆ ವೆರಿ ಗುಡ್ ಆಂಚ ಸಂಗೀತನ ಮಾಮಿನ ಮಗೆ ಬಣ್ಣತೆ ಇಫ್ ಯು ಡೋಂಟ್ ಮೈಂಡ್ ಒಂಚೂರು ಸಂಗೀತನ ಪಿದೈಲೆ ಪೋಲಿ ಪನು ಚಿಯನ್ ಏರ್ ಬೈದು ಪನು ಚಿಯಾಲಗೆ ಎನ್ನ ಗುರ್ತದಿಕೊಂಡು ಒಂಜಿ ಗೊಂಗೆ ಬೈದೇವನ್ ಸಂಗೀತ ಸಂಗೀತ ನೋಡಿ ಅಲ್ಲ ಯಾನ್ ಪನ್ನಗ ವಾವ್ ವಿಷ್ಣು ವಾ ಉಷ್ಣ ಎನ್ನ ಮಾಮಿನ ಮಗಲ್ ಅಂದು ಮಾಡ ಸತ್ಯ ಯಾನ ನಾನು ಸ್ಟೇಟ್ಸ್ ರೂಪನ್ USA ಜಸ್ಟ್ ಕೋಡೆ ಎಮಿರೇಟ್ಸ್ ಬತ್ತಿನಾದ್ರಿ ಎಮಿರೇಟ್ಸ್ ಗೆ ಬರೋಡು ಬಕ್ಕ ಬೋರ್ದ ಗಟ್ಟು ಬರ್ರೆ ಅಪ್ಪನ ಮಾರೆ ಅಂಚ ಸರ್ ಪನ್ಯಾನ್ ಅಂಚ ಎಲ್ಲ ಗಡಂಗ್ ಮಾಡ್ದೆ ಯಾನ್ ಗಲ್ಫ್ ಎರಡು ಹೋವೆ ಎಂಕ್ ಬತ್ತಿ ಕೂಡ್ಲೆ ಸಂಗೀತರ ಪಾತ್ರಗಂದು ಪವರೊಂದು ಬತ್ತಿನ ಎಂಗ್ ಮಸ್ತ್ ಖುಷಿ ಆಯ್ತು ಪನ್ನಗ ಯಾನಿಡೆ ಬತ್ತಿ ಎತ್ತಿ ಕೂಡ್ಲೆ ಎಂಗ್ ನಿಕುಲ್ ದಿಕ್ಕ್ಯಾರ ನಿಕ್ಲಿಂತ ಐ ಆಮ್ ವೆರಿ ಹ್ಯಾಪಿ ಎಂಕ್ ಫ್ಯಾಮಿಲಿ ಬಾರಿ ಮೈಂಡ್ ಫ್ಯಾಮಿಲಿ ಫ್ರೆಂಡ್ ಹಲೋ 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 ಐ ಆಮ್ ಮದನ್ ಕುಮಾರ್ ರಿಕ್ಷಾ ಡ್ರೈವರ್ ಕಮ್ ಓನರ್ ಆಟೋ ರಾಜ ಯಾ ಗುಡ್ ಮೇರೆ ರಿಕ್ಷಾ ಬುಡುಪುನಿ ಮಾತ್ರ ರಿಕ್ಷಾದ ಓನರ್ ಮೂರು ಯುವರ್ ವೈಫ್ ಒಂದೇ ಫ್ಯಾಮಿಲಿ ನೆತ್ತ ಒಂಜಿ ಪೀಸ್ ಮೂರು ಉಂಡು ಅಯ್ಯೋ ಸಣ್ಣ ಹಲೋ ಪುಟ್ಟ ಆಯ್ತಾನೆ ಸ್ಪೇರ್ ಪಾರ್ಟ್ಸ್ ಹಾಯ್ ಪುಟ್ಟ ಹಲೋ ಅವ ಆನ ಅಂಜವ ಒಂದು ಎನ್ನ ಪೊಪ್ಪ ಅಕ್ಕ ಎಂಚಿನ ಒಂಜಿ ಅಂಚಿನ ಡ್ರೆಸ್ ಪಾಡ್ರ ವಲ್ಲಿ ನೇಸಾತಿ ಬಂಡೆ ಮುರಾಣಿ ಬೈಕ್ ಯೂನಿಫಾರ್ಮ್ ಪೋನಾಗ ಏರ್ಲಕ್ ಹೆಂಗ್ ಏರ್ಮೆ ಏರ್ ಮುರಾಣಿ ಈ ಡ್ರೆಸ್ ಬೈಕ್ ಪೋಯಿನಿ ಏತ್ತು ಜನ ಉಂಟ ಅದಕ್ಕೆ ನೀ ಸಚ್ಚಣ್ಣ ಪೊಪ್ಪ ಹುಷಾರಿದ್ದ ಅಂದಿಯ ಮಗೆ ಮಗ 18 ವರ್ಷದ ಬಾಲೆ 12 years ಐ ಸಿ ಬಾಳ ಇರ್ನ ಹೈಟ್ ಬಾರ್ ಅಡ್ಡಂಡು ಈರ್ ಬಕ್ಕರಂತ ಈ ಲಾಂಗ್ ಜಂಪ್ ಟ್ರೈ ಮಾಡ್ಕೊಂಡು ಲಾಗಿ ಆಯ್ತು ಶಾಲೆದ ಗೇಟ್ ಬರ್ಬೋದು ಬರಲಾಗಿದೆ ಬರ್ಬೋದು ಅತಿ ಅಂದಾಯ ಪಂಡೆ ಪನ್ನಗ ಈ ತೇಜ ಜೋಕ್ಲೆ ಗಂಜಿ ಹೈಟ್ ತಿಕ್ಕೊಂಡು ಬಾರಿ ಕಮ್ಮಿ ತುಳು ಮುಂಜಿ ಕೆಲಸ ಪರ ನೀನು ಕೊನಪರ ಬರ್ತಿ ಮತ್ತೆ ಬತ್ತಿಲಕನೆ ಏನ ಗುಣಗಾನ ಹೆಂಚಿನ ಸಾವದ ಪುನಃ ಎಕ್ಸ್ಕ್ಯೂಸ್ ಮೀ ಜಸ್ಟ್ ಎ ಮಿನಿಟ್ ಸಂಗೀತ ಆಕ್ಚುಲಿ ಸಂಗೀತನ ಯಾನು ಮತ್ನೆ ಕಣ್ಣನಿ ಜೀವಪ್ಪನ ಗಾಯನ ಡೈಲಾಗ್ ಆಯ್ನ ಕೂಡ ಪೊಲೀಸ್ ಬರ್ಕೊಂಡಿರಲ್ಲ ಬೆತ್ತ ಮಗಕ್ಕೆ ಅನ್ನ ಅಂತಲೇ ಟೈಮಲ್ಲಿ ಬಟ್ ಕೂಡ ಪೊಲೀಸ್ ಒಂದು ವಾಟ್ ಹ್ಯಾಪನ್ ದಾದಾ ದಾಲಜ್ಜಿ ಬೊಕದಾನೆ ಈ ರಾಯ್ ಜಾರಿ ಮಾದಿಮೆ ಆಯ್ಜ್ ಪನ್ನಗ ಸಂಗೀತ ಮದ್ನದ ಪೊರ್ತುಡು ಒಂಚೂರು ಅಮಸರಂ ಅಂತಲ್ ಬಾಲಕೃಷ್ಣ ಬತ್ತೊಂದು ಇಂಚಿ ಬತ್ತಲ್ ಯಾಂಬಕ ಸ್ಟೇಟ್ಸ್ ಬಯತೆ ಅಡೆ ಮದ್ಮೇದ ಐಡಿಯಾ ಕ್ಯಾನ್ಸಲ್ ಬಟ್ ಸ್ಟಿಲ್ ಇನಿಕ್ಕಲ ಎನ್ನ ಪರ್ಸ್ಡ್ ಮಾತ್ರ ಸಂಗೀತನೇ ಫೋಟೋ ಇದು ರೇಸಾರ್ ಚಂಕಲ್ದೆ ಜೈಲಿಗೆ ಬಾಗಿರ ಪೋಚಿ ಇನ್ನು ಮಾಂಗಲ್ಯ ಭಾಗ್ಯ ಒರಿಪುಲೆ ಹೌದಾ ಟಿವಿ ಉಂಟು ಒಂದು ದಯ ನಾಲ್ನ ಫೋಟೋ ನೆಟ್ ದಿವೊಂದು ಫೋಟೋ ದಿವೊಂದಿನಿ ಅಯ್ಯಪ್ಪನ ಕದ ನೆನಪುನ ಸುಲಭಡು ಮರಪರಾಬಜೆ ತಾಯಿಗೋಸ್ಕರ ಸವಿನೆನಪು ಯಾ ಸ್ವೀಟ್ ಮೆಮೊರೀಸ್ ಒಂಜಿ ವೇಳೆ ಸಂಗೀತ ಅಂಡ ಇತ್ತೆ ಪಂಡಲ್ಲ ವಿಷ್ಣು ಯಾನಿ ನನ್ನ ಮದಿ ಮ್ಯಾಪೆ ಈತ್ ಪಂಡಲ್ಲ ವಿ ಸ್ಪಾಟೆಡ್ ಎಟ್ ದಿಸ್ ಮೂಮೆಂಟ್ ಅಲ್ಲ ಮದ್ ಮ್ಯಾಪ್ ಆಯ್ತು ನಾನು ಆಯ್ತು ಬಾತಿರ ಪೋಚಿ ಅಯ್ಯೋ ಜೀವಪ್ಪನ ಮೇನ ಡೈಲಾಗ್ ಇದು ಆತೆ ಬಾತಿರ ಪೋಚಿ ಇನ್ಸುರ್ದ ಒಂದೇ ಕಂತ ಕಟ್ಟದಿನಿ ಒಳಪನ್ ದಾದಾಂಡು ದಾಲಜ್ಜಿ ಇನ್ನಂಜಿನ ಬೇಜಾರಂಡ ಬೇ ಯಾನ್ ಜಸ್ಟ್ ಜೋಕ್ ಮಾಡ್ತೀನಿ ಯಾ ಜೋಕ್ ಮಲ್ತಿ ಬಕ್ಕ ತೆಲಿಕೆ ಬರೋಡು ಕಿರಿಕಲ್ ಬರೋಡು ಹೆಂಗೆ ಅಂದೆ ಓಕೆ ನಿಕ್ಲೆಗೆ ಬೇಜಾರಾಜಿತನೆ ಎಕ್ಸ್ಟ್ರೀಮ್ಲಿ ಸರ್ ನಿಕ್ಲ ಬಾತಿರ ಬಾಲಕೃಷ್ಣ ಇರೇ ಬೇಜಾರಂಡ ಬೇಜಾರು ಮಲ್ಪರ ದಾಲಜ್ಜಿ ಬಾಲಕೃಷ್ಣರೇ ಎಂಚುಂಡು ಬಿಸ್ನೆಸ್ ಮತ್ತೆ ಎಂಚುಂಡು ಎಟ್ಟೆ ಅನ್ನಗ ಬಾಲಕೃಷ್ಣರೇ ಜೋಕ್ಲಿ ಮಾತ್ರ ಶಾಲೆ ಗೊತ್ತಿಲ್ಲ